ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ನಾನು ಸಂಡೇಂಜಿ ವೀಡಿಯೋ ಅಪ್ಲೋಡ್ ಅಂತಿದೆ. ಇದಕ್ಕೆ ನಾನು ಅಪ್ಲೋಡ್ ಮಂತೀಜಿ ಬಾಳೆಗೆ ಹುಷಾರಿಜ್ಜ ನಂಚಾದು ಅಂಚದ ವೀಡಿಯೋ ಪಾಡಿಜ್ಜಿ ನಾನು ಬುಧವಾರ ಇಂಚ ಇಂಜಿ ಲಾಗ್ ಮನ್ಪುಗ ಅಂತ ಪಿದಡಿಯೆ ಇಂಚ ನಮ್ಗೆ ಗೊತ್ತಿಜ್ಜಿ ದಾದ ಪಂಡ ಒಂಜಿ ಗುಡ್ ನ್ಯೂಸ್ ಉಂಡು ನಿಖಿಲ ಶೇರ್ ಮಲ್ಪೇರೆ. ದಾದ ಗುಡ್ ನ್ಯೂಸ್ ಪಂಡ ಲಾಸ್ಟ್ ವೀಡಿಯೋ ಪನ್ಪೆ ಪೂರ್ತಿ ವೀಡಿಯೋ ವಾಚ್ ಮಾಡ್ಕೊಳ್ಳಿ. ಸಾಟರ್ಡೆ ವೀಡಿಯೋ ಮಾಡ್ತಿದ್ದೆ ಐನಿತ್ತೆ ತೊಟ್ಟಿಗೆ ಆ್ಯಡ್ ಮಾಡ್ತೆ ತೂಲೆ. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಶನಿವಾರ ಇತ್ತೆಂಗೆ ತೋಟಗಾರಕ್ಕೆ ಹೋಗಿ ವರ್ಕಾಂಡು ಅಮ್ಮ ಪೋತಿರು ಬಜ್ಜೆ ಅಂಚೆ ಎಂಕೆಲ್ಲ ಹೋಗ ಅಂತಿದ್ದಾರೆ. ನೇತಿ ಇಲ್ಲಡೆ ಕುಲೋನೆ ಅಂಚೆ ಪಿದೆ ಅಂಜಿ ಪೋದು ವರ್ಕ ಪಿದಾಡಿ ಜೋಕ್ಲೆಗ್ ಪೇರಂಕಾಯಿ ಬೋಡಿಗೆ ಅಂಚೆ ಕೊಯ್ಯರೆ ಮಾತು ಜೋಕೆಲ್ಲ ಬೈದೆ ರೊಟ್ಟಿಗೆ ತೋಜುನ ಪ್ರಣಾಮೋಲೆ ಪೇರಂಕಾಯಿ ತಿನ್ನೋದಿಲ್ಲ ಕೊಯ್ದು ಬರ್ತಾ ಜೋಕ್ಲೆ ಮಾನವಿಗೆ ಎಡ್ಡೆ ಆತನು ತೋಟಾಗ ಬರ್ತದ ಅಂತ ವೈಶ್ಲು ಬಜ್ಜೆ ಬೇಜೆ ಒಂದಿಲ್ಲ ತೋಟ ಎಲ್ಲಿಯ ತೋಟ ಮಲ್ಲತ್ತು ಜೋಕುಲು ಮಾತೊಲ್ಲೇರು ಬಿಟ್ಟು ಫುಲ್ ಒಟ್ಟಿಗೆ ಉಂಡು ಮಾತೇನಲ್ಲ ಅಂಡ ಅಂದಾಜಿ ಇನ್ನು ಈತೀತು ಮಿಕ್ಕಲ್ನ ಈತೀತು ತೋಟ ಅಂತಿ ತೋಟಕ್ಕೆ ಬರ್ಪನೆ ಅಪರೂಪ ಇಂಕಲು ಅಮ್ಮ ಬಂದಾಗ ಇದಾಡ್ನೆ ಮಾನ್ವಿ ಆತ ಫೋನಲ್ಲಿರು ಎತ್ತಗಟ್ಟದೆ ತೋಟ ಉಂಡು. ತೋಟಕ್ಕೆ ಹೋದು ಭತ್ತ ಇದು ಅಣ್ಣ ತಂಗಿ ಗೊಬ್ಬುನೆ 2 ಜನ ಉಪಾದಾನ ಅನ್ಪಣೆ ಗೊಬ್ಬುನೇ ಇರ್ತದೆ ಜಾಸ್ತಿ. ಗುಡ್ ನ್ಯೂಸ್ ಪಂಡದ ಗುಡ್ ನ್ಯೂಸ್ ದಾದ ಪಂಡ ಎನ್ನ ಬಹು ದಿನಗಳ ಕನಸುಂದೆ ಪನೋಲಿ ದಾದ ಪಂಡ ನಿಕ್ಲೆಗವು ಮಲ್ಲ ವಿಷಯ ಆದು ಪಂದು ಬಟ್ ಎಂಕ್ ಮಸ್ತ್ ಪಂಡ ಮಸ್ತ್ ಇಂಪಾರ್ಟೆಂಟ್ ಆದಿತ್ತು ನಾವು ನ್ಯೂಸ್ ಲೈಫ್ಡು ಏರೆಗಾಂಡಲ ಒಂಜಿ ಇಲ್ಲುಂದು ಬೋಡದೆ ಅಂಚೆನೆ ಯಾನೊಂಜಿ ಇಲ್ಲುಲ್ಲ ಜಾಗ ಎಲ್ಲ ಪರ್ಚೇಸ್ ಮಾಡ್ತದೆ ಐನಿಕ್ಕೆಲ್ಲ ಶೇರ್ ಮನ್ಪೋಡು ನೆಂತಿತ್ತೆ ಅಜನ್ ಶೇರ್ ಮಾಡ್ತೆ ಐನೆ ಪನ್ನೆ ಎನ್ನ ಒಂಜಿ ಗುಡ್ ನ್ಯೂಸ್ ಉಂಡು ಎನ್ನ ಮಸ್ತ್ ಯಾನೊಂಜಿ ದೇವೇಡ ಮಸ್ತ್ ಪ್ರೇಮ ಅಂತ ಅಂತೆ ಎಂಕೊಂಜಿ ಇಲ್ಲು ಬೋಡು ಒಂಜಿ ಎಲ್ಲಿ ಆಂಡಲ್ಲ ಒಂಜಿ ಇಲ್ಲು ಕಟ್ಟೆರೆ ಎತ್ತಲೆ ಅವು ಎನಿಕೆಲ್ಲ ನೆನಪ ರೇಪತ್ತೋನಲ್ಲ ಅಮ್ಮನಿಲ್ಲ ಉಪ್ಪಲ್ದಾನೆ ಅಂದು ಅಂಚೆ ಯಾನು ಇಡೆ ಬರ್ತೇನೆ ಎಂಕಲ್ ಒಂಜಿ ರೆಂಟ್ ಇತ್ತ ಐನು ಬುರ್ದು ಬತ್ತೇನು ಇದೆ ಅದು ಬುಕ್ಕೊಂಜಿ ಓನಾದು ತೆಪ್ಪೋಡು ನಿಂತ ಅಂಚ ಅದು ಎಂಕಲ್ ಮುಲ್ಪ ಇಲ್ಲೊಂಜಿ ಪರ್ಚೇಸ್ ಮಾಡ್ತೇನೆ. ನಮ ಇತ್ತೆ ಜಾಗದಿತ್ತನತ್ತು ಜಾಗಡಿ ಇಲ್ಲಲ ಉಂಡು ಐಂದಿತ್ತನ್ನೆ ಅಂಡ ಹೂ ಅಂಡಲ್ಲ ಒಂಜಿ ಇಲ್ಲುಂದಾಂಡ ಯಾರು ಅದು ಇತ್ತು ನಿಂಕು ದೇವೇರ್ನದ ಇಟ್ಟು ಒಂಜಿ ಅಜ್ಜಿ ಇಲ್ಲು ತೆಪ್ಪುನ ಭಾಗ್ಯ ಬತ್ತುಂಡು ಮಸ್ತ್ ಖುಷಿ ಆದಲ್ಲೇ ಅಂಚ ಕೋಡೆ ರಿಜಿಸ್ಟ್ರೇಷನ್ ಆಯ್ಡು ಅಂಚಾನೆ ಇಂತನಿ ಕೆಲವು ಶೇರ್ ಮಾಡ್ತೇನೆ. ನಾನು ನೆಕ್ಸ್ಟ್ ವೀಡಿಯೋಡು ನಾನು ತೋಜಾವೆ ಇಲ್ಲ ಜಾಗ ಮಾತೆ ಎಂಚೊಂಡು ಅಂಡದು ಕೋಡೆ ಕಲ್ಪ ವೀಡಿಯೋ ಮಲ್ಪೇರ ಆಯ್ಚಿ ಯಾನು ಪೋತಿಜಿ ಯಾನು ಅವಳಿ ಸೈನ್ ಪಾರ್ದ ಕುಲ್ಲಿಯೆ ಆಫೀಸರಿ ರಿಜಿಸ್ಟರ್ ಆಫೀಸಿಗೆ ಯಾನು ಪೋಜಿದೆ ಪಂಡ ಬಾಲೆ ಇತ್ತಲ್ಲ ಬಾಲೆಗೆ ಜ್ವರಲ್ಲ ಅಂಚಾರು ಪಂಡೇರು
ಬಟ್ ಇರು ಮೂರು ಕುಲ್ಲುಲೆ ಹಸ್ಬೆಂಡ್ ಅಮ್ಮ ಮಾತ ಬತ್ತನ ಯಾರು ಒಂದು ಬೊಕ ಜಾಗ ಕೊರ್ಪುನಾರು ಅಂಚ ಅಕ್ಕಲು ಪೋತನೆ ಈಚಿನ ಅಲ್ಪ ವೀಡಿಯೋ ಮಂತುದು. ಓಕೆ ಫ್ರೆಂಡ್ಸ್, ಏನಿತ್ತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ನನಗೆ ಲೈಕ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಪ್ಲೀಸ್ ಶೇರ್ ಮನ್ಪಲೆ.